ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲಾರು ಇನ್ನಿತನ್ನ ವೀಡಿಯೋಡು ಸಾಂಬ್ರಲ್ಲಿದ್ದ ಮರ್ದು ಎಂಚ ರೆಡಿ ಮಲ್ಪುನೊಂದು ಪನ್ಪೆ ಬಾರಿ ಸೊಲ್ಲಾಬೋಡು ಮಲ್ಪುನ ಮರ್ದು ಅವು ತರಬೇನೆ ಬೊಕ್ಕ ಕಪ್ಪ ಪೂರ ಮಂಡೆಡು ಗಟ್ಟಿ ಗಟ್ಟದಿತ್ತಂಡ ಪೂರ ನೀರಾದು ಪೋಪುಂಡು ಜೋಕ್ಲೆರ್ದು ಬತ್ತಿನ ಮಲ್ಲಾಕ್ಲು ಮುಟ್ಟ ಅವು ಮರ್ದು ಎಂಚ ಮಲ್ಪುನ ಪನ್ಪೆ ಬಲೆ నేను ಸಾಂಬ್ರಲ್ಲಿದ್ದ ತಪ್ಪು ಮತ್ತು ತಪ್ಪು ದೆತ್ತೊಂದುಲ್ಲ ಯಾನು ಅಂತ ತಪ್ಪು ಬೋಡು ಮತ್ತು ಮರ್ದು ಎಂಚ ಮಲ್ಪುನೊಂದು ಪನ್ಪೇನು ಬಾರಿ ಸುಲಾಬೋಡು ಮರ್ದು ಮಲ್ಪರ ಆಪುಂಡೆನ್ನು ಗ್ಯಾಸ್ ಆನ್ ಮಲ್ಪೋಡು ಐದು ಬೊಕ್ಕ 3 ಗ್ಲಾಸ್ ನೀರು ಬೆಚ್ಚ ಮಲ್ಪೆ ಬೀದಿತ್ತೆ ನೀರು ಅವಂತ ಸುಲಭ ಆಪುಂಡು ಅದಕ್ಕೆ 4 ಗ್ಲಾಸ್ ಮುಟ್ಟ ನೀರು ಮೈಪೋಡು ಐದು ಬೊಕ್ಕ ಮುಪ್ಪು ಕಬ್ಬಿನ ಕುಡುಪು ಮೇಲ್ಗೆ ದಿವೋಡು ಐದು ಬೊಕ್ಕ ಈ ತಪ್ಪು ಅರ್ಧದ ಸಾಂಬ್ರಲ್ಲಿದ್ದ ತಪ್ಪು ದುಮ್ಮೆ ಕನ್ನದು ಬತ್ತಿತ್ತೆ ನೆನ್ನು ದಿವೋಡು ಅವು ಪುರ್ಕೋಡು ತಪ್ಪು ಪುರ್ಕಾರೆ ನೀರುಡು ಐನು ಬೇಯ್ಪಾರೆ ಪೂರ ಇಜ್ಜಿ ಫಸ್ಟಿಗೆ ನೆಟ್ಟೆ ದೀದು ಬೇಯ್ಪಾವನು ಅಡೆಗೆ ಪುರ್ಕುಂಡವು ತಪ್ಪು ಮೆದು ಹಾಕೊಂಡು ಐಕೊಂಜಿ ಮುಚ್ಚಲ ಮುಚ್ಚೋಡು ಒಂದು ಪುರ್ಕು ದಾತಂಡು ಆಲ್ರೆಡಿ ಆಂಡು ತುಲೆಂಚ ಆಂಡು ಸೋಕು ತಪ್ಪು ಅಡೆಗೆ ಪುರ್ಕೊಂಡು ಗ್ಯಾಸ್ ಬಂದ್ ಮಾಡ್ತದ್ದು ಎಂಚ ಮಲ್ಪುನೊಂದು ಪನ್ಪೇನು ಎನ್ನು ತೆತ್ತದ್ದು ಒಂದು ಕೈ ಸಟಿಗೆ ಪಾಡೋಡು ತಪ್ಪುನ್ ಪೂರ ಓಕೆ ಮತ್ತು ರಸ ತೆತ್ತೊಂದುಲ್ಲ ಆಲ್ರೆಡಿ ಆವೊಂದುಂಡು ತುಲೆ ಎಂದು ಮಸ್ತ್ ಒಂಚ ಗುದ್ದುದು ಆಯ್ತಾ ರಸ ಪೂರ ಬರ್ಕೊಂಡು ಆತನಾಗ ತೆಮ್ಮೊಗ್ಗು ಸೀತೊಗ್ಗು ಮರಿಯರೋಡು ಪೂರ ಜಾಸ್ತಿ ತೆಮ್ಮ ಸೀತ ಹಾಕುನು ಏತು ಪ್ರಾಯದಕ್ಲೆಗೆಲ್ಲ ಜೋಕ್ಲೆಗೆಲ್ಲ ಪೂರ ಮಸ್ತ್ ಎಡ್ಡೆ ನೆನ್ನು ಪಾಡ್ನಿಂಚ ಅಂದ್ಬೊಕ್ಕ ಪನ್ಪೆ ಐಕ್ ದುಂಬೊಂಜಿ ಬೆಳ್ಳುಳ್ಳಿ ಒಂಜಾರಿ ಬೊಲ್ಪುಗು ಬಜ್ಜಿ ಬಂಜಿಗೆ ಒಂಜಾರಿ ಬೆಳ್ಳುಳ್ಳಿ ಸಣ್ಣ ಅಗ್ಗಿದು ತಿನ್ನೋಡು ಐಕ್ ಉಗುರು ಪುಲ್ಪು ಒಂಜಿ ಲೋಟೆ ನೀರು ಪಾರೋಡು ಅವು ನಮ್ಮನ್ನ ಪ್ರಾಯ ಐನೆರ್ದು ಬೊಕ್ಕ 40 ವರ್ಷದೊಕ್ಕ ಐನು ಮಲ್ತು ಪರ ಒಂದಿಪ್ಪೋಡು ದಿನೋಲ ಪರೋಡು ನಮ್ಮ ನೆತ್ತೇರು ಪೂರ ತೆಲುವು ಹಾಪುನು ಬೊಕ್ಕ ಪೊಂಜೋನ ಹಾಕಲ್ಲ ಅಂಚೆನೆ ಡೇಟ್ ಪೂರ ಕರೆಕ್ಟ್ ಹಾಪೇರು ಐನು ಮಲ್ತು ಒಂದಿಪ್ಪೋಡು ದಿನೋಲ ಪರೋಡು ಅವು ಭಾರಿ ಎಡ್ಡೆ ನಲ್ಲ ಸೀಕ್ ಪೂರ ಬರ್ಪುಜಿ ಮಸ್ತ್ ಎಡ್ಡೆ ಅವು ತುಲೆ ಮತ್ತೆ ರಸ ಕುಂಟು ದೆಪ್ಪುನು ಈ ರಸವನ್ನು ಮಂಡೆಗೆ ಪಾಡೋಡು ಕಪ್ಪ ಸೀತ ಪುರ ಅಂಡ ಜೋಕ್ಲೆಗಲ ಹಾಕೊಂಡು ಮಲ್ಲಾಕ್ಲೆಗಲ ಹಾಕೊಂಡು ಮಂಡೆ ನೆತ್ತಿಗೆ ಪಾಡೋಡು ಪಾರ್ದು 1 ಗಂಟೆ ಬುರ್ದು ಮೀಯೋಡು ತೂಲೆ ಎಂಚ ಹಾಪುಂಡು ತೂಲೆ ಅಗ್ಗೀರು ಹಾಪುಂಡು ಮಂಡೆ ಬೊಕ್ಕ ತುಂಬಿಲು ಪೂರ ಬಾತು ಸೀತ ಪೂರ ಜತ್ತದು ಬೋಪುಂಡು ಸಾಂಬ್ರಲ್ಲಿದ್ದ ತಪ್ಪುದ ಮರ್ದು ರೆಡಿ. ಈ ವಿಡಿಯೋ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.